ಮಾಂತರಿಗಳ ನಮಸ್ಕಾರ. ಉಡುಪಿದ ಸುದ್ದಿಗೆ ಸ್ವಾಗತ. ಕೃಷ್ಣದೇವರನ್ನು ಅನುಗ್ರಹಂತಮಿತ್ತು ಅಕುಳ್ನೋ ರಕ್ಷಾ ಕವಚಂತಮಿತ್ತು ಇತ್ಯದೋ ಪಲಿಮಾರ್ ಸ್ವಾಮಳು ಪರ್ಯಾಯಾಧೀಶರಾಯಿಂಚಿತ್ತಿ ಪಲಿಮಾರ್ ಸ್ವಾಮಳು ಒಂಜಿ ಯೋಜನೆಗೆ ಜತದೇರು ನೆತ್ತ ಬಿರಬತ್ತು ಮಸ್ತ್ ಜನತೋ ಕೈ ಉಂಡು ಮಸ್ತ್ ಜನಂತೋ ಬೆರಿಗಾವಲುಂಡು. ಜಾದೋ ವಿಷಯ ಜಾದೋ ಪಣ್ಣಗ ಎಲ್ಲಾಂಜಿ 13 ಬೈಯತ್ತು 15 ಬಯ್ಯ ಮುಟ ಉಡುಪಿಡು ಒಂಜಿ ಕಾರ್ಯಕ್ರಮ ನಡತೊಂದುಂಡು. ಒಂದು ಬ್ರಾಹ್ಮಣ ಸಮುದಾಯ ಅಂಚನೆ ಶಿವಳ್ಳಿ ಬ್ರಾಹ್ಮಣರು ಕೆಬಿಸರ್ತ ಅಂತದ ಕೇಣರೆತ್ನೋ ವಿಷಯ ಅಂಚನೆ ಎಲ್ಲಂಜಿ ಬತ್ತದ ಸುವರೆತ್ನೋ ವಿಷಯ ವಿಶ್ವದ ಮಟ್ಟುಂಟು ಇತಮುಟ ಆತ್ರಿ ಪಣ್ಪುನ ಉದ್ದೇಶ ಇಜೊಂತು ತುಳು ಸಮ್ಮೇಳನ ಆವಂತುಂಡು. ಶಿವಳ್ಳಿ ಬ್ರಾಹ್ಮಣರ್ನೋ ಮಹಾ ತುಳು ಸಮ್ಮೇಳನ ಎಲ್ಲಾಂಜಿ ಡಿಸೆಂಬರ್ 13 ಬೈಯತ್ತು ಡಿಸೆಂಬರ್ 15 ಬಯ್ಯ ಮುಟ ನಡತೊಂದುಂಡು. ನೆತ್ತ ಬಗ್ಗೆ ಪಲಿಮಾರ್ ಸ್ವಾಮಿಗಳು ಜಾದು ಪಣ್ಪೇರಂತ ಕೇಳಗ ಉಡುಪಿದ ಕೃಷ್ಣದೇವರನ್ನ ಈ ಪವಿತ್ರ ಸನ್ನಿಧಾನಡು ವಿಶ್ವ ತುಳು ಬ್ರಾಹ್ಮಣ ಸಮ್ಮೇಳನ 13, 14, 15 ಡಿಸೆಂಬರ್ ನಡತೊಂದುಂಡು. ತುಳು ಪಂಪಿನ ಬೇತನೆ ಭಾಷೆ ಉಂಡು ನಮ್ಮಲ್ಪ ಐಕೆ ಲಿಪಿಲ ಉಂಡು ಐಕೆ ಈ ತುಳು ದೇಶಕ್ಕೂ ನಮ್ಮ ದೇವರು ಬೈದರು ನಾರಾಯಣ ಕೇಳಿದ ಕೃಷ್ಣದೇವರು ಬೈದರು ಐಕೆ ಬೈದಿನ ದೇವರ ದಯ ಬಂದಂದ ಮಧ್ವಾಚಾರ್ಯನ ಭಕ್ತಿ ಮಧ್ವಾಚಾರ ಬಂದ ಪಕ್ಕ ತುಳು ತಾಕ್ಲಿ ಅಂಚಾದ ಇಡೀ ಜಗದ್ಗುರುಗಳು ತುಳು ಸಮಾಜದ ಆತಿನ ಬಂಪಿನ ನನ್ನ ಹೆಮ್ಮೆದ ವಿಷಯ ನಂಗೆ ಉಂಟು. ಈ ರೀತಿ ಈ ತುಳು ಸಮ್ಮೇಳನ ಒಡಿಪುಡ ಆನಾಗ ಮಾತ ದೇಶದ ತುಳುತಾಕಲು ಭಾಗವಹಿಸಾವೇರಿ. ತುಳುತಾಕಲುಡ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಉಂಡು. ತುರುತಾನಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪಟ್ಟು 13ನೇ ತಾರೀಕು ದಾನಿ 14ನೇ ತಾರೀಕು ದಾನಿ ಮಾತ ಸಾಮಿಲ್ಲಕಲ ಒಟ್ಟು ಸೇರಿದ ಅವೇನು ಉದ್ಘಾಟನೆ ಮಾಡ್ತೇವೆ. ಈ ಬೇತೆ ಬೇತೆ ಸಮಾಜ ಒಡಿತ್ತಿನ ಕುಂದು ಕೊರತೆ ನಿವಾರಣೆಗೋಸ್ಕರವಾದ ಸಮಾಜದ ಪ್ರಮುಖರ ಮಾತೆಲ್ಲ ಸೇರಿದು ಅವೇನು ಚರ್ಚೆ ಮಾಡ್ತೇವೆ. ಈ ಸಮ್ಮೇಳನ ಬಂಡ ಬೆತಂಜಿ ಸಮಾಜನ ತೊಳಿಪೆರಗೋಸ್ಕರ ಆತು ಈ ಸಮಾಜ ಒಡಿತ್ತಿನ ದೋಷದಾದಂಡು ಅವೇನು ಪರಿಹಾರ ಮಾಡ್ತದೆ. ಸಮಾಜ ನನಾತ ಗಟ್ಟಿಯಾಪಿ ನಮ್ಕ ಮಲ್ಪಿನ ಒಂಜಿ ಪ್ರಮುಖವಾಯಿನ ಒಂಜಿ ಅಂಶ ಮಲಮಲ್ಲ ಸ್ಥಾನ ಹೊಡಿತಿನ ಆಕಳು ನಮ್ಮ ತುಳುವೇರುಳ್ಳೇರಿ ಆಕಳೇನು ಉಪಯೋಗ ಪಡೆಯೊಂದು ಈ ಸಮಾಜಕ್ಕೆ ಬೋಡಿತಿನ ಮಾರ್ಗದರ್ಶನ ಮಲ್ಪನ ಮಲ್ಯ ಕಾರ್ಯಕ್ರಮ ಅಂಚನೆ ಉರಿದುಂಡು. ಒಂದು ಚಲ್ಲಾಬೆಲ್ಲಿ ಆತಿನ ಸಮಾಜನ ಒಂಜಿ ಈ ಸಮ್ಮೇಳನದ ಒಂಜಿ ಸೂತ್ರೋಡು ಒಟ್ಟು ಸೇರಿಸಾವನ ಒಂಜಿ ಮಹಾ ಪ್ರಯತ್ನ ನಕ್ ಮಾತ ಜನಕುಲ ಕೈ ಸೇರಿಸಾವಡು ದೇವರನ ಅನುಗ್ರಹ ಬದುಕು ಸೇರೋಡು ಒಂದು ಪೊರ್ಲಾವಡು ಮಾತೆಲ್ಲ ನಕ್ಕೆ ಸಹಕಾರ ಕೊರೋಡು ನೋಡು. ತುಳುತ ದೇಶಗೂ ಐಕ್ ಎರಡನೇ ಪರಿಚಯದರು ಸೇರಿಸೋಡ ಮಲ್ಲ ಅಂಶ ಉಂಡು. ಐಕ್ ಸಹಿ ಅಭಿಯಾನ ಬೋಡಾತುಂಡು ಅವೆಲ್ಲ ಈ ಸಮ್ಮೇಳನ ನಮ್ಮ ಜೊತೊಂದು ಕೊನೆಗೆ ಅವೇನು ನಮ್ಮ ಪ್ರಧಾನಮಂತ್ರಿಗಳು ನರೇಂದ್ರ ಮೋದಿಗಳು ಆಕಡೆ ಕಡಪಡೋಣ ಒಂಜಿ ವ್ಯವಸ್ಥೆ ಎಲ್ಲ ಅಂತ ಮಲ್ಲೋ ಕಾರ್ಯಕ್ರಮದ ಬಗ್ಗೆ ಮಸ್ತ್ ಜನಂತ ಪಾತ್ರನ ನಮಗೇನಂತ ಐತ ಮಿತ್ತದೆ ಈ ಕಾರ್ಯಕ್ರಮನ ಪೊರ್ಲುಡು ನಡಪೋರೆ ನಮ್ಮ ಪ್ರಾರಂಭ ಅಂತದ್ನ ಅಂಚನೆ NIT ಗೋವಾದು ಮಲ್ಲೋ ಪುದರ್ ಪಡೆತ್ನಂಚಿದ್ನೋ ಡಾಕ್ಟರ್ ಗೋಪಾಲ್ ಮೊಗೆರಾಯ ಪಣ್ಪಣಗಳು ನೆತ್ತ ಬಗ್ಗೆ ವಿಶೇಷವಾದ ಪಾತ್ರಿದ್ದಾರೆ ಐತ ಬಗ್ಗೆ ಚುರುಕೆ ಬಿಕೊಳ್ಕ. ನಮಸ್ಕಾರ ಬಂಧುಗಳೇ. ನಮ್ಮ ಪಲಿಮಾರ್ ಸ್ವಾಮೀಜಿಗಳು ಎಲ್ಲಂಜಿ 13th, 14th, 15 ಡಿಸೆಂಬರ್ಗೆ ಒಂಜಿ ಕಾರ್ಯಕ್ರಮ ನಡೆಯುತ್ತಿದ್ದರು. ಶಿವಳ್ಳಿ ಬ್ರಾಹ್ಮಿನ್ಸ್ನ ವಿಶ್ವ ಸಮ್ಮೇಳನ. ನಂಗೆ ಗೊತ್ತಿತ್ತನಕನೆ ಇಂಗ್ಲೀಷಲ್ಲಿ ಒಂಜಿ ಗಾದೆ ಉಂಡು, ಆನರಿಂಗ್ ಆ್ಯಂಡ್ ಸೆಲೆಬ್ರೇಷನ್ ಬ್ರಿಂಗ್ಸ್ ಯುನಿಟಿ ಇಂದು. ಮನುಷ್ಯ ಒಂಜಿ ಜನಗಳನ್ನ ಒಟ್ಟು ಮಲ್ಪಡ ಒಂಜಿ ಸೆಲೆಬ್ರೇಷನ್ ಮಲ್ಪಡು, ಆನರ್ ಮಲ್ಪಡು ಆ್ಯಂಡ್ ಭಾಷೆಲ ಭಾವನೆಲ್ಲ ಎಪ್ಪಲ್ಲ ಒಟ್ಟುಗಾದಪ್ಪುಂಡು. ನಮ್ಮ ತುಳು ಬ್ರಾಹ್ಮಿನ್ಸ್ ಅಥವಾ ತುಳುವೇರು ಒಟ್ಟುಗಾಂಡ ನಮ್ಮ ಎತೋ ನಮ್ಮ ವಿಷಯಗಳನ್ನು ಡಿಸ್ಕಸ್ ಮಾಡ್ತದೆ. ನಮ್ಮ ಸಮಾಜಕ್ಕೂ ಅನ್ನು ಎಂಚ ಯೂಸ್ ಮಲ್ಪಲಿಂದ ಒಂಜಿ ಸಮ್ಮೇಳನ ಆಯೋಜನೆ ಮಲ್ದೇರು. ಒಂಜಿ 10,000 ಜನನ ಒಟ್ಟು ಮಲ್ಪನ ಒಂಜಿ ಆಯೋಜನೆ ಉಂಡು. ಐಟ ನಮ್ಮ ತುಳು ನಾಡು ಬುಳ್ಳಿದ್ದು ತುಳು ಪಾತ್ರನ ಹಾಕಲು ವಿಶ್ವಡು ಮಲಮಲ್ಲ ಪೋಸ್ಟ್ ಪೋತೀರು ಅಕಲೆಂಬರ ಒಟ್ಟು ಮಲ್ತದೆ, ಅಕಲೆ ಸಮ್ಮಾನ ಮಲ್ತದೆ, ಅಕಲ್ನ ಐಡಿಯಾಸ್ನ ಒಟ್ಟು ಮಲ್ತದೆ. ಅವೇ ನಮ್ಮ ಸಮಾಜಕ್ಕೂ ಎಂಚ ಯೂಸ್ ಮಲ್ಪನು ಅದಕ್ಕೋಸ್ಕರ ಈ ಸಮ್ಮೇಳನ ಒಟ್ಟಿಗಾತುಂಡು. ಮಾತೆಲ್ಲ ಬರ್ತದೆ ನಮ್ಮ ಸಮಾಜದ ಕುಂದು ಕೊರತೆ ಇಂಚು ಉಂಡು. ಅವನ ಇಂಚ ಅವನ ಆ ಗ್ಯಾಪನ್ನು ಬ್ರಿಡ್ಜ್ ಮಲ್ಪಡು ಪನ್ಪಿನ ಒಂಜಿ ಯೋಗ್ಯ ಕಾರ್ಯಕ್ರಮದ ಮಾತೆಲ್ಲ ಒಟ್ಟಿಗೆ ಔಟ್ ಐಟ್ ಬೇತೆ ಬೇತೆ ನಮ್ಮ
ತುಳು ಬ್ರಾಹ್ಮಣರು ಒಂಜಿ ಗಾದೆ ಉಂಡು, ಒಂದ ಪೂರ್ಣ ಪ್ರಜ್ಞನಾಗು ಇಲ್ಲದ್ರೆ ಹೂರ್ಣ ಪ್ರಜ್ಞನಾಗು ಅಂತ. ಪೂರ್ಣ ಪ್ರಜ್ಞನಾಗಂದರೆ ಎಜುಕೇಷನ್ ಅಥವಾ ವಿದ್ವತ್ತರ ಮಿತ್ತು ಪೋಡು. ಹೂರ್ಣ ಪ್ರಜ್ಞೆ ಬಂಡ ಫುಡ್ಡು. ನಮ್ಮ ಉಡುಪಿ ಬ್ರಾಹ್ಮಿನ್ಸ್ ಫೇಮಸ್ ಬಂಡ ಫುಡ್ಡುಗು ಎಡ್ದಾರ ಓಲ್ಡ್ ಬಂಡ ಬೋಲೆ ನಮ್ಮ ಉಡುಪಿ ಬ್ರಾಹ್ಮಿನ್ಸ್ ಉಂಡು. ಅಕುಲ್ಲ ಬಾತ ಒಟ್ಟಿಗಾದ ನಮ್ಮ ಸಮಾಜದ ಒಂದು ರೆಡ್ಲ ಬೋರ್ಡ್ ಮನುಷ್ಯನ ಇಫ್ ಯು ವಾಂಟ್ ಟು ಟಚ್ ಎ ಹಾರ್ಟ್ ಯು ಶುಡ್ ಟಚ್ ವಿತ್ ಎಜುಕೇಷನ್ ಆರ್ ಫುಡ್ಗೆ. ನಮ್ಮ ಇಲ್ಲಡ ಬಡದ ಮಿತ್ತು ಪ್ರೀತಿ ಅರ್ಪಣೆ ಒಂಜಾಲ ಎಜುಕೇಟ್ ಪೋಡು, ಒಂಜಾ ಅಕ್ಕಲು ಫುಡ್ ಲ್ಯಾಕ್ ಮಲ್ಪೋಡು. ಅಂಚನ ಒಂಜಿ ಆಯೋಜನೆ ಮಲ್ತದ, ಬೇತೆ ಬೇತೆ ಸಂಸ್ಕೃತಿ ಜನಕ್ಕೆ ಒಟ್ಟು ಮಲ್ತದ. ನಮ್ಮ ಸಮಾಜೋಡು ಏತ್ ಜನ ಮಿತ್ತುಪೋತಾರ ಅತಿ ಜನ ಮಧ್ಯಡುಲಿರು ಏತನ ತೀರ್ತುಲಿರು. ನಮ್ಮ ಮಾತ ಸೇರಿ ತಿರ್ತಿತ್ನ ಜೋಕುಲಿನ ಮಿತ್ತು ಕಾಣ್ತದೆ. ಎಜುಕೇಷನ್ ಬೇತೆ ಬೇತೆ ಫೀಲ್ಡ್ ಹಾಕಲೆ ಸಪೋರ್ಟ್ ಮಾಡ್ತದೆ. ನಮ್ಮ ಸಮಾಜದ ಉದ್ಧಾರ ಮಲ್ತಂಡ ಮಾತರಿಲ್ಲ ಸಮಾಜದ ಬಗ್ಗೆ ರೆಸ್ಪೆಕ್ಟ್ ಕೊಡ್ಕೊಂಡು ಇದು ಜೋಕುಲಿಗೆ ಜಾಗ ನಮ್ಮ ಸಮಾಜ ಬಗ್ಗೆ ರೆಸ್ಪೆಕ್ಟ್ ಇಟ್ಟು ಬಂಡ ಆಕಲಿಗೆ ಸಮಾಜದ ಮಿತ್ತು ರೆಸ್ಪೆಕ್ಟೇ ಪೋತುಂಡು. ಏಮಂಡ ಆಕಲಿಗೆ ಏನು ನಮ್ಮ ಸಮಾಜ ನನಗೆ ಜಾಗ ಕೊಡ್ತುಂಡು. ಸೊ ಈ ಕಾರ್ಯಕ್ರಮ ನಮ್ಮ ಮಾತೆಲ್ಲ ಪನೋಡು ನಮ್ಮ ಓಲ್ಡ್ ಸಂಸ್ಕೃತಿ ಪ್ರತಿಯೊಂಜಿ ಇತ್ತೆ ಬರ್ಪಿನ ಪ್ರತಿಯೊಂಜಿ ವಿಷಯಗಳ ಆನ್ಸರ್ ಉಂಡು. ಈ ಗೀತಾಪಾಠ ಏರು ಓದುವರ ಇತೆಯನ್ನ 34 ವರ್ಷದ ಸರ್ವೀಸ್ ಏತೋ ಚಾಲೆಂಜಸ್ ಇದೆ ಗೌರ್ಮೆಂಟ್ ಸರ್ವೀಸ್. ಅದಕ್ಕೆ ಪ್ರತಿಯೊಂಜಕ್ಕಲ ಗೀತಾಪಾಠ ಎಂಗಳು ಕಲ್ದಿನ 13 ವರ್ಷದ ಗೀತಾಪಾಠ ಕಲ್ದ ಐಟಿತ್ನ ಸೊಲ್ಯೂಷನ್ ತಿತ್ತು. ಆ ಗೀತಾಪಾಠ ಇತ್ನ ಎಡ್ಡ ಅಂಶನ ಪೂರ ಮಿತು ಕಂತದ್ದು ಅವೇನು ಎಂಚ ಜೋಕುಲಿಗೆ ಅಪ್ಲೈ ಮಲ್ಪಡು. ಗೀತಾಪಾಠ ಪಠನ ಮಾತ್ರ ಪ್ರಯೋಜನ ಹೆಚ್ಚಿ ಅವೇನು ಮನನ ಮಲ್ತದ್ದು ಅವನ್ ಎಂಚ ಯೂಸ್ ಹಾಪಡು ಅವೇ ಇಂಪಾರ್ಟೆಂಟ್. ಅದಕ್ಕೋಸ್ಕರ ಈ ಒಂದು ಕಾರ್ಯಕ್ರಮಡು ಬೇತೆ ಬೇತೆ ಸಂಸ್ಕೃತಿ ಜನ ಮುತ್ತೈದರ್ನ ಕಾರ್ಯಕ್ರಮ ಉಂಡು, ಜೋಕುಲ್ನ ಕಾರ್ಯಕ್ರಮ ಉಂಡು, ಪುರೋಹಿತರನ ಸಮಾಗಮ ಉಂಡು, ವಿದ್ವಾನ್ನ ಸಮಾಗಮ ಉಂಡು. ಅಕುಪರ ಸೇರ್ದು ಒಂಜಿ ಸಮಾಜ ಎಂಚ ಪೊಡು ಸಮಾಜದ ಕುಂತುಕೊರತೆ ಎಂಚ ಉಂಡು ಅವನ್ ಎಂಚ ಮಿತ್ತು ಕನ್ಪಿನಿ ಆ್ಯಂಡ್ ಅವೇನು ಎಂಚ ಶ್ರೀಕುಲು ಮಲ್ಪೇರಂದು ಈ ಕಾರ್ಯಕ್ರಮ ಡಿಸ್ಕಸ್ ಹಾಕೊಂಡು ಕಡೆಗೆ ನಮ್ಮ ತುಳು ಲಿಪಿ ಇತ್ತಂಡಲ್ಲ ಅವೇನೊಂಜಿ ನಮ್ಮ ಯಾಕೊಂಜಿ ರೆಕಗ್ನೇಷನ್ ಬೋರ್ಡು ಮಾತ ಬತ್ನಾಕಲು ಒಂಜಿ ಸಿಗ್ನೇಚರ್ಗೆ ತಂದು ಅವೇನು ನಮ್ಮ ಮಾನ್ಯ ಪ್ರಧಾನಮಂತ್ರಿಗೆ ಮುಟ್ಟಾಗ್ನಕ್ಕ ಏನಂಜಿ ಇನಿಷಿಯೇಟಿವ್ ತಂದೆ ಮಾತೆಲ್ಲ ಸೈನ್ ಮಾಡ್ತದೆ ಏನು ಕೊನೋದು ಪ್ರಧಾನಮಂತ್ರಿ ಮುಟ್ಟಾದ ನಂಗೊಂಜಿ ತುಳು ಸಮಾಜಗೂ ಮಾನ್ಯತೆ ಬರೋಡು. ಮಾನ್ಯತೆ ಬತ್ತಂಡನೇ ಉನ್ನತ ಜಾಗೋ ಪೋಪನಕ ಒಂಜಿ ಬೇದಿಗೆ ತಿಕ್ಕು ಲೋಕುಂಟು ಸಾಮಾನ್ಯ ಮಾತು ಜಾದವ್ ಪಣ್ಣಗ ಒಂಜಿ ಕೈಟಿ ಏಪಳ್ಳ ಬುಟ್ಟದ್ನ ಚಪ್ಪಾಳೆದ ಶಬ್ದ ಏರೆಗ್ಲಾ ಕೇಣೋರಿ 4 ಜನ ಒಟ್ಟು ಸೇರಂಡ ಐಕ್ ಮಹತ್ವ ಬರ್ಪುಣ ಅಂಚನೆ 2 ಕೈ ಸೇರಂಡನೆ ಆ ಚಪ್ಪಾಳೆಗೆ ಶಬ್ದ ಬರ್ಪುಣ ಅಂಚನೆ ನೆತ್ತು ಎಲ್ಲಂಜಿ ನಡಪುಣಂಚಿದ್ನೋ ತುಳು ಸಮ್ಮೇಳನದ ಮುಖ್ಯ ಉದ್ದೇಶ ಜಾದವ್ ಕೇಣಗ ನಮ್ಮಟ ಮಸ್ತ್ ಒಗ್ಗಟ್ಟು ಇದ್ದಿ ಪಂತೆ ಪನೋಡಿ ಮಸ್ತ್ ಕಷ್ಟ ಆತನು ಒವ್ವೇ ಒಂಜಿ ಕಾರ್ಯಕ್ರಮ ಅಂಪುನಗ ಒವ್ವೇ ಒಂಜಿ ರೀತಿಯಲ್ಲಿ ನಮ್ಮ ಒಟ್ಟಾವಡು ಪಂತ ಎಣ್ಣಗ ಹಲವು ರೀತಿಯ ಮನಸ್ತಾಪ ಇತ್ಯಾದಿಗಳೆತ್ತಾವರ ನಮ್ಮ ದೂರ ಪೋಂತುಳ್ಳ ಏರಾಂಡಲ ಹಿರಿಯರೇ ಒಂಜಿ ನೆತ್ತ ಬಗ್ಗೆ ಪಾತೆರ ಪಂಡಲ ಐಟ್ ಮಸ್ತ್ ಪ್ರಶ್ನೆಗಳು ಉದ್ಭವಿಸೋಪುಣು. ಬ್ರಾಹ್ಮಣಿಕಳು ಪಂಡ ಅಶನಂತು ಪೋಪುಣಕಳು ವೈಕಲ ಮುಟ್ಟ ಬರ್ಪುರಿಯರೆ ಒಗ್ಗಟ್ಟಂತೂ ಆಪುರಿಯರ್ ಪಣ್ಪುಣು ಅಪವಾದ ನಮ್ಮ ಮಿತ್ತು ನಮ್ಮ ಕುಳೇ ಪಣ್ಪೇರು ಪಿದೇದ ಕೊಳ್ಳ ಪಣ್ಪೇರು. ಐಕೋಸ್ಕರವಾತ ಮಾತೆರೆಲ್ಲ ಒಟ್ಟಂಪೊಡು ವಿಶೇಷವಾತ ಒಂಜೇ ಸಾಜಡ್ ಕೈ ಪತಂತು ಒಟ್ಟು ನಡಪುಣಂಚಿದ್ನ ಪರಿಸ್ಥಿತಿ ನಿರ್ಮಾಣ ಆವಡು ಪಂತ್ ಈ ಕಾರ್ಯಕ್ರಮನ ಉಂಡು ಅಂತದೇರು. ಜಾಯಕ್ಕೇಣಗ ಓಳೋಳ ಅಂತಂಡ ಐಕ್ ಮಹತ್ವ ಜಾತನ ಗೊತ್ತಿದ್ದಿ ಆಂಡ ಉಡುಪಿಡಿ ಅಂತನೆತ್ತಾವರ ಶಿವಳ್ಳಿ ಬ್ರಾಹ್ಮಣಿಯರ ಪಣ್ಪುಣೆಗೆ ಮೂಲ ಕೇಂದ್ರ ಅಂಚಿತ್ನೋ ಉಡುಪಿಡ ನೆಕ್ ಮಸ್ತ್ ಮಹತ್ವ ಬರ್ಪುಣು. 2 ರೀತಿಲಿ ಜಾಯಕ್ಕೇಣಗ ದ್ವಾರಕೆಡ್ ಕೃಷ್ಣ ಇತ್ತಂಡಲ ಅಲ್ಪತ್ ಉಡುಪಿ ಮುಟ ಮಧ್ವಾಚಾರ್ಯ ನಾಡೊಂತು ಬತ್ನೆತ್ತಾವರ ಉಡುಪಿಡ ಆ ಕೃಷ್ಣ ಉಳ್ಳೆ ದ್ವಾರಕೆಡ್ ಕೃಷ್ಣ ದೇವಸ್ಥಾನ ಪಂತ ಇದ್ದಿಗರೆ ಅವಳು ತ್ರಿವಿಕ್ರಮನ ದೇವಸ್ಥಾನ ಮಾತ್ರ ಇಪ್ಪುಣಗರೆ ಅಪನಗ ಮಧ್ವಾಚಾರ್ಯಗೋಸ್ಕರ ಅಲ್ಪ ತಿಡೆಮುಟ ಬತ್ತೆ ಅಂಚಿದವರ ಕೃಷ್ಣಗ್ಲ ಮಸ್ತ್ ಮಹತ್ವ ಮಧ್ವಾಚಾರ್ಯರ್ಗಳ ಮಹತ್ವ ಗುರುಕುಳು ಪಣ್ಣಲೆಕ್ಕನೆ ಮಧ್ವಾಚಾರ್ಯರು ನಮ್ಮ ತುಳು ಶಿವಳ್ಳಿದಕುಳು ಆನೆತ್ತಾವರ ಅಕುಳ್ನ ಮಿತ್ತು ಪ್ರೀತಿಡ್ ಗೌರವ ಉಂಟು ಈ ಕಾರ್ಯಕ್ರಮಕ್ಕೂ ಮಾಂತೆಲ್ಲ ಬರೋಡಾಕು ಅಂಚನೆ ನಮ್ಮ ಅಷ್ಟಮಠಂಕುಳು ಗುರುಪೀಠ ಆಯ್ಚಿತ್ತಿ ಅಷ್ಟಮಠಂಕುಳು ಉಡುಪಿಡೆ ಮುಖ್ಯ ಕೇಂದ್ರ ಆನೆತ್ತವರ ನಿಂಕುಳು ಮಾಂತ ಬರೋಡಾಪುಣು ಶಿವಳ್ಳಿ ಪಣ್ಪುಣು ಆ ಚಂದ್ರೇಶ್ವರ ದೇವರಿಗೆ ಸಂಬಂಧಪಟ್ಟನೆತ್ತವರ ನಿಂಕುಳು ಮಾಂತ ಬರೋಡಾಪುಣು ಮುಂದು ವಿಶೇಷವಾತ್ನು ಅಂಚನೆ ಮಸ್ತ್ ಜನతో ಮನಸ್ಸಿಡು ಪ್ರಶ್ನೆ ಜಾದ ಉಂಡು ಕೇಳನಗ ನಮ್ಮ ಸಮುದಾಯ ಅಂತ ನಡುಟೆ ಮಸ್ತ್ ಸಮಸ್ಯೆಗಳು ಉಂಡು. ನಮ್ಮಿಟ್ಟು ಮಸ್ತ್ ಎತ್ತರಡು ಇತ್ನಕುಳ್ಳ ಉಳ್ಳೇರು ಸಾಮಾನ್ಯರ್ಲ ಉಳ್ಳೇರು ಸಿತ್ತು ಇತ್ನಕುಳ್ಳ ಉಳ್ಳೇರು ಸಿತ್ತು ಒಡೆಮುಟ ಉಳ್ಳೇರು ಪಣ್ಣಗ ತನ್ನ ಮಗಳಿಗೆ ಮದುವೆ ಅಂಪರೆ ಕಷ್ಟ ಇತ್ನಕುಳ್ಳ ಉಳ್ಳೇರು ಜೋಕಳಿಗೆ ವಿದ್ಯಾಭ್ಯಾಸ ಕೊಳ್ರೆ ಕಷ್ಟ ಇತ್ನಕುಳ್ಳ ಉಳ್ಳೇರು
ಅಂಚನೆ ಮಸ್ತ್ ಎಡ್ಡೆತ್ನಗಳು ಎಂಚ ಒಳ್ಳೆ ಕೇಳನಾಗ ಮಠಂಕು ಮಂದಿರಂಕು ಕೇಳನಾಗ ಡೊನೇಷನ್ ಅಂತ ಕೊಲ್ತು ಅವಿನ ಎಡ್ಡೆ ರೀತಿಯಲ್ಲಿ ಸುಗೊಂಡ್ಪುಣಕುಳ್ಳ ಒಳ್ಳೆಯರು ಒಂದೇ ಕಾರಣಕ್ಕೋಸ್ಕರ ಅಕುಳ್ನ ಆ ಸಂಪತ್ತನ್ನು ಎಡ್ಡೆ ರೀತಿಯ ಕೊಣತ್ತದೆ ಏರೆಗೆ ಕಷ್ಟ ಉಂಡು ಅಕಳೆಗೆ ಕೊಲ್ತು ಮಾಂತಿರ್ನೋ ಯಥಾಶಕ್ತಿ ಆತ ಮಾಂತಿರ್ನೋ ಜೀವನಲ ಎಡ್ಡೆ ನಡಪನ ಒಂಜಿ ರೀತಿ ಆವಡು ಪಂಪನೆಗೋಸ್ಕರ ಈ ಕಾರ್ಯಕ್ರಮ ಅವಂತುಂಡು ನಮ್ಮ ಮಾಂತೆಲ್ಲ ಒಟ್ಟು ಸೇರಿ ಅಂತ ಅಂಡ ನಮ್ಮ ಮನಸ್ಸು ಬೇತೆ ಬೇತೆ ರೀತಿಯ ಪ್ರಶ್ನೆಗಳು ಮಾಂತ ಉಂಡು ಅವೇ ನಮ್ಮ ಇಲ್ಲೊಳೆ ಇತ್ತು ಅಂತ ನಮಗೆ ಕೇನೊಂದ ಅಂತ ಅಂಡ ಅವು ಐಕ್ ಉತ್ತರ ಸಿಕ್ಕುರಿ ಏರ ಪೋತ್ನ ಇವತ್ತು ನಮಗೆ ಪಂಡೆ ಅಂತ ಅಂಡ ಆ ಏಕ್ ಜಾದನ ಸೇರ್ಸೋದು ಪಂಡ್ರೆ ಪಾಪು ನಮಕ್ ಸರಿಯಾದ ವಿಷಯ ಗೊತ್ತಾಬ್ರಿ ಪೇಪರ್ ಸುಂಡ ಗೊತ್ತರೆ ಪಾಪು ಆಂಡ ನಮ್ಮನೇ ಪೋತ್ ಅವಳು ಭಾಗವಹಿಸೋತು ಜಾದಮ ಅಂತ ಅವಂತುಂಡು ಏತ್ ಜನಮ ಅಂತ ಒಟ್ಟು ಸೇರ್ತಾರೆ ಜಾದಮ ಅಂತ ವಿಷಯ ಆತ್ನ ಬಂದು ನಮ್ಮ ತೆರೆಯೊಂಡ ಆ ವಿಷಯ ಸತ್ಯವಾತ ಎಪ್ಪುಣು ಅಂಚತ ಅವ್ರ ಐಟ್ ಒವೇ ಡೌಟ್ ಇಪ್ಪರಿ ನಮ್ಮ ಪೊರ್ಲುಡು ನಮ್ಮ ಜೀವನಂಕು ನಮ್ಮ ಇಲ್ಲೊಡು ಒಂದೇನು ಎಂಚ ಅಳವಡಿಸೋಳಿ ಪಂತ ನಮಗೆ ಗೊತ್ತಾಪಣು ಐಕೋಸ್ಕರವಾತ ಮಾಂತೆಲ್ಲ ಒಟ್ಟು ಸೇರಡು ಮುಖ್ಯವಾದ ಜಾದವ ಕೇಳಾಗ ಎತ್ತ ಮೂಲ ಉದ್ದೇಶ ಧನ ಸಕಾರಾತ್ಮಕವಾದ ನಮಕ್ ಬರೋಡು ಅವು ಪೋಪುಂಡಲ ನಮ್ಮ ಎಲ್ಲಾಂಜಿದ ಕಾರ್ಯಕ್ರಮ ಉಂಟು ಮುಖ್ಯವಾದ ಶಿವಳ್ಳಿ ದಕ್ಲೇನೆ ಒಟ್ಟು ಪಾಡೋಡು ಪಂಪಣ ಉದ್ದೇಶ ಇದು ಅಂತು ಅಲ್ಪ ಮಾಂತೆಲ್ಲ ನಮ್ಮ ಕುಳೇ ಸೋಜಡು ಪಂತು ಮಸ್ತ್ ಪ್ರಯತ್ನ ತಂತುಳ್ಳ ಕಡೆಯತು ಸಮಯ ಉಂಟು ಚೂರು ಅಂಚಿಂಚಾವರೆ ಪಾಪು ಆಂಡಲ 100ಕ್ಕೆ 99% ನಮ್ಮ ಒಂದೇ ರೀತಿಯ ಯೋಜನೆ ಅಂತಂತು ಶಿವಳ್ಳಿ ದಾಖಲೆಗೋಸ್ಕರ ಪಂತ ಎಲ್ಲಾಂಜದ ಕಾರ್ಯಕ್ರಮ ನಡತಂತುಂಡು ಅಂಚ ಪಂತ ಬಾಕಿದ ಬ್ರಾಹ್ಮಣ ಸಮುದಾಯಗಳು ಬೇಜಾರಂಪರ ಇದ್ದಿ ನಮ್ಮ ಮಾಂತೆಲ್ಲ ಒಂಜೆ ಆಂಡ ಶಿವಳ್ಳಿಡೇ ಒಗ್ಗಟ್ಟಿದ್ದಿ ಪಂಪಣ ಉದ್ದೇಶ ಜಂತು ಎಲ್ಲಾಂಜದ ಕಾರ್ಯಕ್ರಮ ಪೊರ್ಲಾವಡು ಪಂತ ಈತ ಮಾತ್ರ ನಮ್ಮ ಉದ್ದೇಶಗಳು ಇಜಂತುಳ್ಳ ಸಾಮಾನ್ಯವಾದ ಜಾದವ್ ಕೇಳನಾಗ ಉಡುಪಿದ ಒಂಜಿ ಗಮ್ಮತ್ತದ ಕತೆ ಜಾದವ್ ಕೇಳನಾಗ 10 ಗಂಟೆ 10:30 ಗಂಟೆದ ಪೊಲ್ತುಗು ಉಡುಪಿಡ ಕೃಷ್ಣದೇವ್ರನ್ನ ಪೂಜೆ ಆನಾಗ ಅವಳು ಕದೋಣಿ ಬಿಟ್ನಾಗ ನಮ್ಮ ಓಳೋಳುಳ್ಳನ ಅವಳೆ ಗೋವಿಂದ ಪಂತ ಕೃಷ್ಣದೇವ್ರಿಗೆ ಮನಸ್ಸಿರ ನಮಸ್ಕಾರಂಪ ಆಂಡ ಬಾಕಿದ ಪೊಲ್ದು ನಮ್ಮ ಪೋತು ಬರ್ಪ ಆಂಡ ಆ ಸಮಯಕ್ಕೆ ನಮದು ಪೋರೆ ಆಪುಣ ಇದ್ದೇ ಬೇತೆ ವಿಷಯ ಒಂದು ನಿತ್ಯ ಆಪುಣ ಅಂಚಿದ್ನು ಆಂಡ ಎಲ್ಲಂಜಿದ ಕಾರ್ಯಕ್ರಮ ಅಂತ ಅವು ಏತೋ ಸಮಯತ್ತು ಬೆತ್ತು ವಿಶೇಷವಾದ ಸಂಘಟನೆ ಆತನ ಅಂಚತ್ತಾವರ 2 ದಿನದ ಕಾರ್ಯಕ್ರಮ ಎಲ್ಲ ಅವೇನು ಬೂಸುಂತ ಎಣ್ಣಡೆ ಬಾರಿ ಪೊಲ್ಲು ಡಂಪುಣೋ ಪ್ರಯತ್ನ ಬಂತುಂಡು ಐಕ್ ಇಲ್ಲಡೆ ಕುದಂತು ಗೋವಿಂದ ಪಾಡ್ನೋ ಕಾರ್ಯಕ್ರಮ ಬೋತ್ರಿ ಆನಾತ್ ಬಲೆ ಕೃಷ್ಣದೇವರಿಗೋಸ್ಕರ ಬಲೆ ಗುರುಕುಳೆಗೋಸ್ಕರ ಬಲೆ ಕಾರ್ಯಕ್ರಮ ಉಂಟು ಭಾಗವಹಿಸುವಲೆ ನಿಂಕುಳ ಮನಸ್ಸುದು ಜಾದಮ ಅಂತ ಸಮಸ್ಯೆಳುಂಡು ಪಂಡ್ಲೆ ಯಥಾಶಕ್ತಿಯಾತ ಅವೆನ್ಮ ಅಂತ ಪರಿಹಾರಂಪರೆ ಪ್ರಯತ್ನಂಪುಗ ಆನಾತ್ ಕಾರ್ಯಕ್ರಮ ಪೊರ್ಲು ಡಂಪರೆ ಪ್ರಯತ್ನಂಪುಗ ಮಾಂತ್ರಿಗಳ ನಮಸ್ಕಾರ. ನಮಸ್ಕಾರ. ಏನು ನಾಗರಾಜ್ ಉಪಾಧ್ಯಾಯ ಪಂಡಿತ ಹರಿದಾಸ್ ಉಪಾಧ್ಯಾಯರ ಮಲ್ಲ ಪಂಡಿತರ ಮಗೇನು ಅప్పుడు ರಿಟೈರ್ಡ್ ಪ್ರಿನ್ಸಿಪಾಲ್ ಸಂಸ್ಕೃತ ಉಂಟು. ನಮ್ಮ ಪಲಿಮಾರ ಸ್ವಾಮಿಗಳು ವಿದ್ಯಾಧೀಶರನ್ನು ಮಕ್ಕಳು ಪಲಿಮಾರ ಮಠಾಧೀಶ ವಿದ್ಯಾಧೀಶ ತೀರ್ಥರನ್ನು ಒಂಜಿ ಅಕ್ಕಳು ಒಂಜಿ ಕನಸು ಮಂತ ಮಧ್ವಾಚಾರ್ಯಗಳು ಶಿವಳ್ಳಿತ್ತೇ ಬತ್ನಾಕಳು ಮಂತ ಶಿವಳ್ಳಿ ಬಂತ ಇಂಟರ್ನ್ಯಾಷನಲ್ ಮಂತ ಕಡೆ ಮಸ್ತ್ ಜನ ಉಳ್ಳಿರು ಮಂತ ಒಟ್ಟಾದ ಸೇರಿನ ಬಾರಿ ಮಲ್ಲ ಸಂಘಟನೆ ಅಂಪೊಳಿ ಸಂಘೇ ಶಕ್ತಿ ಕಲವಿಗೆ ಪಂತೀರು ಅವಾಗ ಸಂಘಂಟು ಪೋಂಡ ಮಾತ್ರ ಈಕೆ ಶಕ್ತಿ ಉಂಡು ಇದನ್ನ ಒರಿ ಪೋಂಡ ಈಕೆ ಬೆಲೆ ಇದ್ದಿ ತನ್ನ ಪರ್ಯಾಯ ಉಂಟು ಮಕ್ಕಳು ಮಸ್ತ್ ಕೆಲಸ ಅಂತ ಅಂದಿದ್ದೇರು ಸ್ವಾಮಿಗಳು ಅಕ್ಕಳು ಒಂಜಿ ಅಪೇಕ್ಷೆ ಉಂಟು ಮಂತ ಒಟ್ಟ ಓಡುದು ಅನ್ನತ್ತವರ ಎಲ್ಲ ಎಂಗಳು ಡಿಸೆಂಬರ್ 13, 14, 15 ಎಂಗಳು ಮಂತ ಶಿವಳ್ಳಿ ಬ್ರಾಹ್ಮಣರು ಒಟ್ಟಾತ ಎಂಗಳು ಮಂತ ಮಲ್ಲ ಕಾರ್ಯಕ್ರಮ ಅಂತಂತುಳ್ಳು ಅವು ಎಂಗಳು ಸ್ವಾಮಿಗಳ ಕನಸವು ಮಂತೆಲ್ಲ ಒಟ್ಟಾಪು ಅನ್ನತ್ತವ್ರು ನೆಟ್ಟು ಮಂತ ಪೊರ್ಲು ಗಂಟ ಆವಡುಂತು ಎಂಗಳು ಮಂತ ಮುಂದಂತಂತುಳ್ಳು ಎಂಗುಳ ಒಂಜಿ ಪದಾಧಿಕಾರಿಗಳು ನೆಟ್ಟು ಮಂತ ಪೂರ ಸೇರ್ತು ಎಂಗಳು ನೆಕ್ ಶ್ರಮಿಸೋಪು ಪೊರ್ಲುಡು ಆವಡು ಅಂತ ಎಂಗಳೊಂಜಿ ನಂಪು ಈ ಸಮ್ಮೇಳನಕ್ಕೂ ನಿಂಗಳು ಮಂತ ಬರೋಡು ಎಂಗಳು ಮಂತ ಕಾರ್ಯಕರ್ತರು ಮಂತ ಕಡೆತ್ತು ಬೊಂಬಾಯಿ ಗೋವಾ ಪೂರ ಇಂಡಿಯಾ ಅಂತ ಪೂರ ಮಂತ ಮೂಲೆತ್ತು ಶಿವಳ್ಳಿ ಬ್ರಾಹ್ಮಣಗಳು ಅಂಚನೆ ಫಾರಿನ್ ಇತ್ತು ಮಂತ ಬತ್ತನ ಮಂತ ಒಂಜಿ ಒಟ್ಟಾತ ಎಂಗಳೊಂಜಿ ಉಂದಂತದ ಇಕ್ ನಮ್ಮ ಸಿಕ್ತಿತ್ತೇನೆ ಆನಾತ ಗೌರ್ಮೆಂಟ್ ಲೆವೆಲ್ ನಾಲ್ಕು ಉಂದಂತದ್ದು ನಾವು ಪ್ರಯತ್ನ ಅಂತ ಪೂರ ಉಂದಾಪುಣು ನಂಗೆ ಮಿತ್ತು ಬರ್ರೆ ಆಪುಣು ಮಂತೆಲ್ಲ ಬಾವಡು ಅಂತ ಏನು ಅಪ್ಪ ನಿಂಗೆ ಕಳಕಳಿತ್ತು ವಿನಂತಿ ಅಂತ